ಹಾಯ್ ಫ್ರೆಂಡ್ಸ್, ಮಾತೆರೆಕ್ಲ ನಿಕಲ್ನ ಅನುಪಮ ಮಲ್ಪುನ ಅರ್ತಿ ಬಿತ್ತಿದ ಸೊಲ್ಮೆಲು ಎಂಚೊಲ್ಲರ್ ಮಾತೆರ್ಲ. ಮಂಗಳೂರುಡು ಪಾಂಡೇಶ್ವರ ತಲ್ಪ ಒಂಜಿ ಪೆಲಕಾಯಿ ಮೇಳ ಅಂದ್ ಬೈದುಂಡು. ಐಕ್ ಯಾನ್ಲ ಎನ್ನ ಫ್ರೆಂಡ್ಲ ಪಿದಾಡ್ದು ಪೋತ ನಿಕುಲ್ಲ ತೂಲೆ ದಾದ ಪೂರ ತೂಪಾವೆ ಅಂದ್. ತೂಲೆ ಜನಕುಲು ಆತಿತ್ತಿಜೆರ್ ಪಂಡ 12 ಗಂಟೆ ಪೋತೀನಿ ಪೂರೇರ್ಲ ವನಸ್ ಮಲ್ತೊಂತೇರ್ ತೋಜೋಡು. ಅಂಚಾತ್ ರಶ್ ಇತ್ತಿಜಿ, ಎಂಕುಲು ಮಾತಿನ್ಲ ತೂವೊಂದೇ ಪೋಯ. ತೂಲೆ ಅವಳು ಚರ್ಮುರಿ ಪೂರ ಇತ್ತುಂಡು. ಫಸ್ಟ್ ಕಣ್ಣು ಬೂರ್ದಿನೇ ಅವು ಪೆಲಕಾಯಿನ ತೂಯರ ಪೋತೀನಿ, ಆಂಡಲ ಚರ್ಮುರಿ ಆಸೆ ಆಪುಂಡತೆ. ಅಂಚಾದ್ ಉಂದು ಚರ್ಮುರಿ ಅತ್ತು ಕುಕ್ಕುಗು ಮುಂಚಿ ಪೂರ ಪಾಡ್ದು ಕೊರೊಂತೇರು. ಎಂಕುಲು ದೆತ್ತೊಂದಿನ ಅತ್ತು ಬೇತೆಗ್ಲೆ ಕೊರೊಂತೀನಿ. ಉಂದು ಮೂಲ್ದಾದ ಪೂರ ಉಂಡು. ಉಂದು ಪೂರೇನ್ಲ ನಿಕ್ಲೆಗ್ ತೂಪಾವೆ. ಇತ್ತೆ ಬಲೆ ತೂಕ ಬಾತ ಸ್ಟಾಲ್ಲ ಇತ್ತು ಮೂಲು. ತೂಲೆ ಒಂದು ಪೆಲಕಾಯ್ದ ಹೋಳಿಗೆ ಮಲ್ತೊಂತೀನಿ ಅಕುಲು. ಏತ ಆರಾಮಡ್ ಮಲ್ತೊಂದುಲ್ಲೆರ್. ಐಕ್ ರಶ್ಲ ಇತ್ತುಂಡು. ಒಂಜಿ ಹೋಳಿಗೆಗೆ 30 ರೂಪಾಯಿಗೆ. ತೂಯರ್ಲ ಖುಷಿ ಆವಂತುಂಡು, ಟೇಸ್ಟ್ಲ ಎಡ್ಡೆ ಉಂಡು. ಉಂದೇನು ತೂಲೆ ನಿಕುಲು ಓಲಾಂಡ ತಿಕ್ಕಂಡ ಬುಡೊಚಿ, ಗೊತ್ತಿತ್ತುಂಡ ಇಲ್ಲಡೆ ಮಲ್ಪೊಲಿ, ಇಜಿನ ಇಂಚ ಪೋನಾಗ ತಿನೋಲಿ. ಒಂಜಿ ಬೇತೆ ಟೇಸ್ಟ್ ಉಂದು. ತೂಲೆ ಏತ ಆರಾಮಡ್ ಮಲ್ತೊಂದುಲ್ಲೆರ್ ರಪ ರಪ ಅಂದು. ಅಂಚೆನೆ ದುಂಪೋನಾಗ ಪೆಲಕಾಯ್ದ ಮಿಲ್ಕ್ ಶೇಕ್ ಇತ್ತುಂಡು. ಆತ್ ಜನ ಇತ್ತಿಜೆರ್. ಕುಡೊಂಜಿ ಕೌಂಟರ್ಡ್ ಹಪ್ಪಳ ಸಂಡಿಗೆ ಪೂರ ಮಾರೊಂತೀರು, ಅಂಚೆನೆ ಪೆಲಕಾಯಿಲ ಮಾರೊಂತೀರು. ಒಂಜಿ ತುಂಡುಗು 50 ರೂಪಾಯಿಗೆ. ಮಸ್ತ್ ಜನ ದೆತೊನೊಂತೇರು. ಪಂಡ ಕೆಲವರಿಗೆ ಅಪರೂಪ ತೂಲೆ ಮರ ಪೂರ ಉಪ್ಪುಜಿ, ಆಸೆ ಆಪುಂಡು ತೂನಗನೆ. ಅಂಚ ಮಸ್ತ್ ಜನ ಇತ್ತೀರ ಅವಳು. ತೂಲೆ ಏತ ಆರಾಮಡೆ ಕಟ್ ಮಲ್ತೊಂದುಲ್ಲೆರ್. ಅವು ಕಟ್ ಮಲ್ಪೆರ್ಲ ಒಂಜಿ ನ್ಯಾಕ್ ಉಂಡತೆ. ಅಂಚಾದ್ ತುಲೆ ಖಾಲಿ ಕತ್ತಿಡೆ ಕಟ್ ಮಲ್ತೊಂದುಲ್ಲೆರ್. ಈ ತೊಂತೆಗ್ 50 ರೂಪಾಯಿಗೆ. ಬೊಕ ಐತ ಪರಂದು ಪೂರ ದೆತ್ತು ಕೊರ್ಪುಜೆರ್, ಅಂಚೆನೆ ಕೊರ್ಪುನು. ಮಸ್ತ್ ಜನ ದೆತ್ತೊಂದು ಪೋಂತೇರು. ಅವೆನ್ ಪೂರ ಎಂಕುಲು ತೂವೊಂತ. ಅಂಚೆನೆ ಮಸ್ತ್ ಕೌಂಟರ್ ಇತ್ತುಂಡು. ದಾದ ಪೂರ ಪಂಡ ದಾದ ಉಂಡು ದಾದ ಇಜ್ಜಿ ಇಂದಿಜ್ಜಿ ಮಾತ ಇತ್ತುಂಡು. ಎಂಕುಲೆಗ್ಲ ಜನ ಇತ್ತಿಜತೆ. ಅಂಚಾದ ಆರಾಮಡ್ ತೂವೊಂದೇ ಪೋಂತ. ತೂಲೆ ಮೂಲು ಒಂದು ಬಿಸ್ಕೆಟ್ಗೆ ಐತ ಬೀಜ ಉಂಡು. ತುಲೆ ಪೆಲಕಾಯ್ದ ಬಿತ್ತುಡು ಉಂದು ಸಾಂತಾಣಿ ಪಂಡ ಪೆಲಕಾಯ್ದ ಬಿತ್ತುನು ಬೇಯ್ಪಾದು ನುಂಗಾದು ಎಡ್ಡೆ ಆಪುಂಡು ಬಾರಿ. ಇತ್ತೆದ ಜೋಕ್ಲೆಗ್ ಪೂರ ಅವು ಪೂರ ಗೊತ್ತಿಜ್ಜಿ. ಉಂದು ಸಾಂಬಾರ್ದ ಪೊಡಿಗೆ ಪೂರ ಇತ್ತುಂಡು ಅವಳು. ಅಂಚೆನೆ ಪೆಜಕಾಯಿ ಪಂಡದ ಒಂಜಿ ಪೆಲಕಾಯ್ದ ಒಂಜಿ ಅವೆನ್ಲ ಮೂಲು ತೂಪಾವೊಂದುಲ್ಲೆರ್. ನಿಕುಲ್ಲ ತೂಲೆ. ಇದು ಚಟ್ನಿಗೆ ಆಗ್ತದೆ, ಉಪ್ಪಿನಕಾಯಿ ಆಗ್ತದೆ, ಮತ್ತೆ ಇದಕ್ಕೆ ಪದಾರ್ಥಕ್ಕೆ. ಮಳೆಗಾಲದಲ್ಲಿ ಹಿಂದೆ ಈ ಕೋಣ ಓಡಿಸೋ ಟೈಮಲ್ಲಿ, ಕೋಣ ಉಳುವ ಟೈಮಲ್ಲಿ ಚಟ್ನಿಗೆ ಬಳಸ್ತಿದ್ರು ರೈತರು. ಆದರೆ ಆ ರುಚಿ ಈಗ ಹಿಡ್ಕೊಂಡು ಈಗ ಏನು ಮಾಡ್ತಿದ್ದಾರೆ. ಆದರೂ ಏನು ಗೊತ್ತಾ, ಇದು ಸಿಗುವುದಿಲ್ಲ ಈಗ, ಮರ ಕೂಡ ಇಲ್ಲ. ಮತ್ತೆ ಈ ಸಲ ಇಲ್ಲ, ಈ ಸಲ ಬೆಳೆ ಕೂಡ ಇಲ್ಲ. ಪೆಜಕಾಯಿದ ಬಗ್ಗೆ ಗೊತ್ತಾಂಡತೆ. ತುಲೆ ಸೆಂಡಿಗೆ ಉಪ್ಪಡು ಅವಳು ಪೂರ ಇತ್ತುಂಡು. ನೆಯ್ಯಿ ಬೊಕ ಕೊಟ್ಟಿಗೆ ಇಟ್ಟರೆ ಕೋಲು. ಆ ಶಾಪ್ ಮಾತ್ರ ಮಸ್ತ್ ಯೂಸ್ಫುಲ್ ಆದಿತ್ತುಂಡು. ಮಸ್ತ್ ದೆತ ಜನ ದೆತೊನಂತಲ ಇತ್ತೇರು. ಅಂಚೆನೆ ದುಂಪೋನಾಗ ತುಲೆ ಐಸ್ ಕ್ರೀಮ್ ಎಂಕುಲು ಪೆಲಕಾಯ್ದ ಐಸ್ ಕ್ರೀಮ್ನೆ ದೆತೊನ್ನಿ. ಟೇಸ್ಟ್ ಎಂಚ ತೂಕ ಪಂಡದು. ಆಂಡ ಆತೊಂಜಿ ಎಡ್ಡೆ ಆಯ್ಜಿ ಎಂಕ್ ಪೆಲಕಾಯ್ದ ಐಸ್ ಕ್ರೀಮ್. ಪೆಲಕಾಯ್ದನೆ ಸ್ಮೆಲ್ ಬರೋಂದ್ ಲೆಕ್ಕ ಆಂಡ್. ಜನಕುಲು ತೂರ್ರೆ ಅಂಚಿ ಇಂಚಿ ಪೋಂದೇ ಉಲ್ಲೇರು. ಪೂರ ಕೌಂಟರ್ಡ್ಲ ಪೆಲಕಾಯ್ದ ಚಿಪ್ಸ್ ಹಪ್ಪಳ ಪೂರ ಇತ್ತುಂಡು. ಅಂಚಿನ ಒಂದು ಐಸ್ ಕ್ರೀಮ್ದ ಕಪ್ ಬಾರಿ ಶೋಕ್ ಉಂಡತೆ. ಇಂಗ್ ದಾದ ಪನ್ಪುನಂದ ಆಪುಜಿ, ನಿಕುಲು ತೂವೊಂದೇ ಪೋಲೆ. ತೂಲೆ ಒಂದು ಮೆಂತೆದ ಪೂರ ತಿಂಡಿಲು ಪೂರ ಇತ್ತುಂಡು ಮೂಲು. ಕಮೆಂಟ್ ಪಾಡ್ಲೆ, ಲೈಕ್ ಪಾಡ್ಲೆ, ಅಂಚೆನೆ ಪೂರೆರೆಗ್ಲ ಒಂದೇನ ಶೇರ್ ಮಲ್ಪಲೆ. ನಿಕುಲ್ಲ ಪೋದಿತ್ತರ್ಡ ಇಂಕೊಂಜಿ ಕಮೆಂಟ್ಲ ಪಾಡ್ಲೆ ಎಂಚ ಆತುಂಡು ಒಂದು ಮೇಳ ಪಂಡದು. ಒಂದು ಗೋಲಿ ಸೋಡಾ ತುಲೆ 30 ರೂಪಾಯಿಗೆ. ಲಾಸ್ಟ್ ಬೈದಿನಿ ಇಂಕುಲಿತ್ತೆ ಕಬಾಬ್ ದಲ್ಪ. ಪೆಲಕಾಯ್ದ ಕಬಾಬ್ ಸೂಪರ್ ಇತ್ತುಂಡು. ಅರೆ ಕೊರೇರ ಪುರ್ಸೊತ್ತಿಜ್ಜಿ, ಆತ್ ಜನ ಇತ್ತೇರು. ಅಂಚೆನೆ ದೈಕುಲೆಲ್ಲ ಇತ್ತ ದೆತೊನ್ನಕುಲು ದೆತೊನೊಂತೇರು. ಎಂಕುಲು ಪೂರ ತೂವೊಂದೆ ಬತ್ತೀನಿ. ತಿಂಡಿನಿ ಐಸ್ ಕ್ರೀಮ್ಲ ಕಬಾಬ್ಲ. ಅಂಚೆನೆ ತುಲೆ ಒಂದು ಪೆಲಕಾಯ್ದ ಅಪ್ಪ ಪಾಡೊಂದಿತ್ತೇರು ಅವಳು. ಎಂಕುಲು ಅವೆನ್ ಪೂರ ದೆತೊಂಜ ತೂವಂದೆ ಪೋತಿನಾತೆ ಉಂತುಲೆ ಪೆಲಕಾಯ್ದ ಕೇಕ್ಗೆ ದೈನ್ ಪೂರ ಕೆಲವರು ದೆತೊಂತೇರು ಎಂಕ್ಲು ಇಂಚನೆ ತೂವೊಂದು ಪೋಂದಿತ್ತ ಆತೆ ಆತ್ ಕೌಂಟರ್ಲ ಇತ್ತೀಚಿ ಮಸ್ತ್ ಕಡೆ ಮಂಗಳೂರುಡು ಆವೊಂದುಂಡು ಕದ್ರಿಡ್ಲ ಆತುಂಡು ಅಂಚನೆ ಬಾಳಂಬಟ್ರನಲ್ಪಲ ಆತುಂಡು ಬಾಳಂಬಟ್ರನಲ್ಪ ಮಸ್ತ್ ಇತ್ತುಂಡು ಮಾತ್ರೆ ತೂಲೆ ಮೂಲು ಚರ್ಮುರಿ ಇತ್ತೆ ಮಲ್ತೊಂದೇ ಉಲ್ಲೇರು ಪೆಲಕಾಯ್ದ ಚಿಪ್ಸ್ ಒಂದು ತಿನಿಯರ್ಲ ಎಡ್ಡೆ ಆಪುಂಡು ಒಂದು ರಾಗಿದ ಬೋಟಿಗೆ ಪೂರ ಟೇಸ್ಟ್ಗೆ ಕೊರೊಂತೇರು ಒಂದು ಬಿದಿರದ ಅಕ್ಕಿಗೆ ಪನ್ನಾಗ ಪನ್ಪೇರು ಶುಗರ್ ಪೂರ ಎಡ್ಡೆ ಅಂದು ಅಂಚೆನೊಂದು ತೊಡ್ಡೆ ತುಲೆ ಒಂದು ದೋಸೆ ಮಿಕ್ಸ್ ಪೂರ ಇತ್ತಂಡ ಯಾನ್ ಅರಡೆ ಒಂಚೂರು ಪಾತ್ರೆ ಪನ್ನಿ ನರೆಗೆ ಒಂಚೂರು ನಾಚಿಕೆ ದೋಸೆ ಮಿಕ್ಸ್ ಪೆಲಕಾಯ್ದ ದೋಸೆ ಎಲ್ಲ ತೂಯರತ್ತ ಮಿಕ್ಸ್ ಪೂರ ತಿಕ್ಕೊಂಡು ಅವೆಲ್ಲ ಪೂರ ಪಕ್ಕ ತೂಲೆ ಎಂಚಾಪುಂಡು ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಅಂಚೆನೆ ಎಂಕುಲು ಪೂರ ಎಲ್ಲ ತೂವಂದೆ ಪೋಂತ ತುಲೆ ಹಪ್ಪಳ ಸಂಡಿಗೆ ಅವೇ ತಿನ್ನಿ ಮಸ್ತ್ ಪೆಲಕಾಯ್ದ ಹಪ್ಪಳ ಸಂಡಿಗೆ ಎಲ್ಲ ಒಂದೊಂಜಿ ತೂಲೆ ಮ್ಯಾಜಿಕ್ ಟವೆಲ್ಗೆ ಅವೆಲ್ಲ ಬೊಕ್ಕ ಒಂಜೊಂಜಿ ಪೆಲಕಾಯಿ ತೂಯರ್ಲ ಶೋಕ್ ಇತ್ತಂಡು ಮುಳ್ಳು ಮುಳ್ಳು ಜಾಸ್ತಿ ಇತ್ತಂಡು ಅಂಚೆನೆ ಡ್ರ್ಯಾಗನ್ ಫ್ರೂಟು ಬೊಕ್ಕ ರಂಬೂಟನ್ ಮಾತ ಇತ್ತಂಡು ಅವಲು ಓಲೆ ಒವೆನ್ಲ ದೆತೊನಲಿತ್ತಂಡು ಎಂಕಲ್ ಮಾತೆನ್ಲ ತೂದು ಮಾಲುಗ್ಲ ಪೋದು ಬತ್ತ ಪೆಲಕಾಯ್ದ ಮೇಲಡು ಈ ತೆತ್ತೀನಿ ಅಂಚೆನೆ ದುಂಪೋನಗ ತುಲೆ ಒಂದು ಡ್ರ್ಯಾಗನ್ ಫ್ರೂಟ್ದ ದೈ ನಿಕ್ಲೆಗ್ ತೂಪಾಗ ಪಂಡ ತೆತ್ತೀನಿ ಈ ವ್ಲೋಗ್ ನಾನು ಇಡೇನೆ ಮುಗಿಪಾವೆ ಕುಡಂಜಿ ಪೊಸತೊಂಜಿ ವ್ಲೋಗ್ ತಿಕ್ವೆ ಪುರ್ಸೋತ್ ಮಾತು ಇನ್ನೇಕ್ ಮಸ್ತ್ thanks ಸೊಲ್ಮೇಲು.